ತೆಲುಗಿನ ಡಾಕ್ಟರ್ ದೇವದಾಸ್ ಕಾಪೇಕಾಡ್ ಅಬತ್ತರಂದು ಒಂದು ಸಿನಿಮಾ ಮಲ್ತ ಎಂಕಲು ಒಂದು 2 ಗಂಟೆ 10 ನಿಮಿಷದ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಒಂದು ಗಲ್ಫ್ ಕಂಟ್ರೀಸ್ ಮಾತಕಡೆಟ್ಲ ಏಕಕಾಲಡು ಎಲ್ಲೆ ಪಂಡ 2 ತಾರೀಕಿಗೆ ರಿಲೀಸ್ ಮಲ್ತೊಂದಲ್ಲ ತುಳು ನಾಟಕ ನಿಖಿಲ್ ಮಾತ ಸಪೋರ್ಟ್ ಮಾಡ್ತಾರೆ ಅಂಚಿನ ಈ ತುಳು ಸಿನಿಮಾ ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ಗಲ್ಫ್ ಕಂಟ್ರೀಸ್ ಮಾತ ಫ್ಯಾಮಿಲಿ ಸರ್ವ ಮತ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತೆಲ್ಲ ಒಟ್ಟಾದ ಸೇರಿದು ಈ ಸಿನಿಮಾನು ಗೆಂದಲೆ ಇಂಕ್ಲೆ ಕುಡೊಂಜಿ ಸಿನಿಮಾಗೂ ಅಪ್ಪಗ ಸ್ಫೂರ್ತಿ ಬರ್ಪುಂಡು ಐಕ್ ನಿಕ್ಲೆ ಕಾರಣಾಲೆ ನಮಸ್ಕಾರ. दिल लगी तेरे दिल को दिल लगी न लगे, दिल लगी तेरे दिल को दिल लगी न लगे, वफाओं की हमसे सबक हो गई है, वफाओं की हमसे सबक हो गई है. ज़माने को अपना बना कर तो देखा, तुम्हें दिल लगी भूल. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಲ್ಲ ಎಂಕುಲಿತ್ತವಲ್ಲ ಸಾರ್ಜಾ ಮೆಗಾ ಮಾಲ್ ದಾದ ಮಲ್ಲೆ ನಮ್ಮ ಊರ್ದ ತುಳು ಸಿನಿಮಾ ಒಂಜಿ ಬಿಡುಗಡೆ ಆತನಿ ಅವೇ ಅಪ್ಪತ್ತಾರ ತೂಕ ಎಂಚಂಡು ತುಪ್ಪ ಉದುಗೋಕ ಪನ್ಪ ರಿವ್ಯೂ ಮಾತಾಡಿ ಬರ್ಪ ಮಾತಾಡೋ ತುಳು ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ ನಮ್ಮ ಊರ್ದ ನಮ್ಮ ನೆಲದ ನಮ್ಮ ನಾಡ್ದ ಜೈ ತುಳುನಾಡು ಅವತಾರ ಸಕ್ಸಸ್ ಆಡು ಆಲ್ ದಿ ಬೆಸ್ಟ್ ಅವತಾರ. ಥ್ಯಾಂಕ್ ಯು. ಅಜ್ಜಿ ఒక ಅಜ್ಜ
ನಮಸ್ಕಾರ ಮಾತೆರ್ಲ ಬಲೆ ನೋವಾ ಸಿನಿಮಾ ಮೇಘಮಾಳ್ಡುಲ್ಲ ಎತ್ತಾನು ಅಬ್ಬತ್ತರ ಇನಿ ರಿಲೀಸ್ ಆವೊಂದುಂಡು ಇತ್ತ ರಾತ್ರಿ ಶೋಕ್ ಬೈದಾನು ಮಾತೆರ ತೂಡು ಅಬ್ಬತ್ತರ ಇಂಚಂಡು ತೂದು ಪನ್ಪೆಯಾನು ಖಂಡಿತ ಬರ್ಲ ಇತ್ತ ಟಿಕೆಟ್ ಗೆತ್ತೆ ಇತ್ತ ಪಿಕ್ಚರ್ ಥಿಯೇಟರ್ ಒಲೆ ಪೋಂದುಲ್ಲ ಬಲೆ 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 ನಮಸ್ಕಾರ ಮಾತೆರ್ಲ ಬಲೆ ನೋವಾ ಸಿನಿಮಾ ಮೇಘಮಾಳ್ಡುಲ್ಲ ಎತ್ತಾನು ಅಬ್ಬತ್ತರ ಇನಿ ರಿಲೀಸ್ ಆವೊಂದುಂಡು ಇತ್ತ ರಾತ್ರಿ ಶೋಕ್ ಬೈದಾನು ಮಾತೆರ ತೂಡು ಅಬ್ಬತ್ತರ ಇಂಚಂಡು ತೂದು ಪನ್ಪೆಯಾನು ಖಂಡಿತ ಬರ್ಲ ಇತ್ತ ಟಿಕೆಟ್ ಗೆತ್ತೆ ಇತ್ತ ಪಿಕ್ಚರ್ ಥಿಯೇಟರ್ ಒಲೆ ಪೋಂದುಲ್ಲ ಬಲೆ ಬಲೆ ಬಲೆ